ನಮಸ್ತೆ ಮಾತೇರಿಗ್ಲ. ಇನಿ ಒಂಜಿ ಯಾನ್ ಶಿವರಾತ್ರಿಗೆ ಸ್ಪೆಷಲ್ ಆದ್ ಒಂಜಿ ಗ್ರೀನ್ ಪೀಸ್ದ ಪನ್ನ ಡ್ರೈ ಬಟಾಣಿದ ಗಸಿ ಮಲ್ತೊಂದು ಉಲ್ಲೆ. ಉಂದೆನ್ ಯಾನ್ ರಾತ್ರಿ ನನೆದೀತೆ, ಕಾಂಡೆ ಮುಟ್ಟಾಲ ಆಪುಂಡು. ಪಗೆಲ್ಡ್ ಕಾಂಡೆ ನನೆದೀಂಡ ಬಯ್ಯಾಡ್ಲ ಆಪುಂಡು. ಬೊಕ್ಕ ಮರಣಿ ಸಾರ್ನಾಟೆ ಮಲ್ದೆ ಯಾನ್ ತೀಪೇಡ್ ಅಂಚಾದಿನಿ ಒಯ್ಕ್ಲ ಕಜಿಪು ಮಿನಿ ಬೋಡಾಂಡ ಉಂದೇನು ಮಲ್ತೊನೊಲಿ ಪಂದ್ ಮಲ್ತೊಂದು ಉಲ್ಲೆ. ಯಾನ್ 250 ಗ್ರಾಮ್ಗೆ ತೊಂದೆ ಪನ್ನ 1/4 ಕೆ ಜಿಗೆ ತೊಂದೆ. ಯಾನಿತ್ತೆ ಉಂದೇನು ಕುಕ್ಕರ್ಡ್ ಬೇಯರ ದೀವೊಂದು ಉಲ್ಲೆ. 1/4 ಕೆ ಜಿ ಸುಮಾರು ಆಪುಂಡು. ಒಂದು ನೀರುಡು ಪಾಡ್ದು ದೀ ಬೊಕ್ಕ ಪಜ್ಜಿ ಹಿಡ್ದ್ಲ ಉಂದು ಅಂತ ಟೇಸ್ಟ್ ಆಪುಂಡು. ಐತ ಬೊಕ್ಕ ಐಕ್ ರಡ್ಡ್ ಟೊಮೆಟೊ, ಬೊಕ್ಕ ಮಸ್ತ್ ಟೊಮೆಟೊ ಬೊಡ್ಚಿ, ಪುಳಿ ಆಪುಂಡು. ಒಂಜಿ ನೀರುಳ್ಳಿ, ರಡ್ಡ್ ಪೊಟೆಟೊಗೆ ತೊನೊಂದು ಉಲ್ಲೆ ಯಾನ್. ಇತ್ತೆ ಈ ಪೊಟೆಟೊ ರಡ್ಡ್ ಕಟ್ ಮಲ್ತದ್ದು ಪಾಡೊಂದುಲ್ಲೆ. ಜಾಸ್ತಿ ಬೋಡಾಂಡ ಜಾಸ್ತಿ ಪಾಡ್ಲೆ ನಿಕಲೆಗ್, ಇಜಿಂಡ ಖಾಲಿ ಬಟಾಣಿದಲ ಆಪುಂಡು ಗಸಿ. ರಡ್ಡ್ ಟೊಮೆಟೊ ಪಾಡೊಂದುಲ್ಲೆ. ಟೊಮೆಟೊಲ ಜಾಸ್ತಿ ಬೊಡ್ಚಿ, ಪುಳಿ ಆಪುಂಡು. ಬೊಕ್ಕ ಪೊಟೆಟೊ ಸ್ಕಿಪ್ ಮಲ್ಪೊಲಿ, ಖಾಲಿ ಬಟಾಣಿದಲ ಈತೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಬೆಸ್ಟ್ ಆಪುಂಡು. ಒಂಜಿ ಮಲ್ಲ ನೀರುಳ್ಳಿನ ಕಟ್ ಮಲ್ತದ್ದು ಯಾನಿತ್ತೆ ಪಾಡೊಂದುಲ್ಲೆ. ನೆಕ್ಕಿತೆ 2 ಚಮಚ ಮಂಜೊಲು ಪಾಡೊಂದುಲ್ಲೆ ಯಾನ್. ಬೊಕ್ಕ 2 ಚಮಚ ಉಪ್ಪು ಪನ ಉಪ್ಪು ಅಂತೆ ಜಾಸ್ತಿ ಪಾಡೊನ್ಲೆ, 4-5 ಚಮಚ ಪಾಡೊಂದುಲ್ಲೆ ಯಾನ್. ದಾಯಿ ಪನ್ನ ಗಡಿಕ್ ಬೊಕ್ಕ ಬಟಾಣಿಗ್ ಪೂರೆಕ್ಲ ಅವು ಸೇರೋನುಂಡು. ಬೊಕ್ಕ ಅರೆಪು ಪಾಡ್ನಗಲ ಕಮ್ಮಿ ಆಂಡ ಉಪ್ಪು ನಿಕ್ಕುಲು ಪಾಡೊನ್ಲೆ. ಇತ್ತೆ ಆ ನೀರು ಪಾಡೊಂದುಲ್ಲೆ. ನಿಕ್ಕುಲು ಜಾಸ್ತಿ ನೀರು ಪಾಡೋಣ, ಜಾಸ್ತಿ ಪಾಡ್ಲೆ. ಯಾನಿತ್ತೆ ಈತೆ ಪಾಡೊಂದುಲ್ಲೆ ಪನ್ನ ಮುರ್ಕುನಾತ್ ಪೂರ ಗಡಿಲ ಈತ ನಮ್ಮ ಬಿರೆಲ್ದ ಈತ ಪಾಡೊಂದುಲ್ಲೆ ಪನ್ನ. ಆ ಮುರ್ಕುದು ಅಂತೆ ಮಿತ್ತು ಬರ್ಪಿನಾತ್ ನೀರು ಪಾಂಡಯ್ಯ. ಅವು ಜಾಸ್ತಿಲ ಪಾಡೋನುಲಿ, ದಪ್ಪ ಆಪುಂಡು ಅವು ಗ್ರೇವಿ. ಇತ್ತೆ ಯಾನ್ ಉಂದೇನು ಲಿಡ್ ಕ್ಲೋಸ್ ಮಲ್ತದ್ದು ಬೇರೆ ದೀವೊಂದುಲ್ಲೆ ಕುಕ್ಕರ್ಡ್. ಎಟ್ಟಿತ್ತೆ ಕುಕ್ಕರ್ಡ್ ರಡ್ಡ್ ವಿಸಿಲ್ ಬತ್ತಂಡ ಅಯ್ಯವು. ಇತ್ತೆ 10 ಬ್ಯಾಡಗಿ ಮೆಣಸು ಮಸಾಲಾಗ್, ಬೊಕ್ಕ ಒಂತೆ ಚಕ್ಕೆ, ಲವಂಗ, ಗರಂ ಮಸಾಲಗೆ ತೊನೊಂದುಲ್ಲೆ ಯಾನ್. ಉಂದೇನ್ಲ ಕಡೆವರೆ ಪಾಡ್ರೆ ಉಂಡು. ಒಂದು ಪಾಂಡನೆ ಎಡ್ಡೆ ಆಪಿನ್ ತುಲೆ. ಕರೆಕ್ಟ್ ಅದು ತೋಜವೆ ನಿಗಲಿಗೆ ಏತು ಮಾತ ಬೋರ್ಡ್ ಪಂದು. ಒಂತೆಗೆ ತೊಂದೆ ಗರಂ ಮಸಾಲ, ಮಸ್ತಿಗೆ ತೊಂಡ ಗರಂ ಮಸಾಲದಾನೆ ವಾಸನೆ ಬರಪುಡು. ಒಂಜಿ ರಡ್ಡ್ ಮೂಜಿ ಚಕ್ಕೆ, ಒಂಜಿ ಸ್ಟಾರ್, ಬೊಕ್ಕ ಒಂತೆ ಇರೆ ತೇಜ್ಪತ್ತ, ಬೊಕ್ಕ ಒಂಜೇ ಒಂಜಿ ಲವಂಗಗೆ ತೊಂದೆ ಯಾನ್, ಜಾಸ್ತಿ ಬೊಡ್ಚಿ. ರಡ್ಡೇ ರಡ್ಡ್ ಏಲಕ್ಕಿ, ಇಲೈಚಿ ಪನ್ಪೆರತವು. ಈತೆ ಗರಂ ಮಸಾಲ ಬೊಕ್ಕ ಇತ್ತಿನ ಮತ ಪಾಂಡಲ ಅವು ಕೈಪೆ ಆಪುಂಡು. ಬೊಕ್ಕ ಸಮ ಫ್ರೈ ಆಜಿಡಲ ಕೈಪೆ ಆಪುಂಡು. ಅಂಚಾದ್ ಗರಂ ಮಸಾಲ ಲಿಮಿಟೆಡ್ಗೆ ತೊನ್ಲೆ ಒಂತೇನೆ. ಬೊಕ್ಕ ಈ ಚಮಚೋಡು ಒಂಜಿ ಚಮಚ ಜೀರಿಗೆ, ಒಂಜೇ ಚಮಚ ಇವು, ಜಾಸ್ತಿ ಬೊಡ್ಚಿ. ಆ ಚಮಚೋಡೆ 2 ಚಮಚ ಕೊತ್ತಂಬರಿಗೆ ತೊಂದೆ ಯಾನ್, ಕೊತ್ತಂಬರಿ ಬೀಜ, ಕೋರಿಯಾಂಡರ್ ಸೀಡ್ಸ್ ಪನ್ಪೇರತ. ಆಯ್ತಾ, ಬೊಕ್ಕ ತಾರ ಇಲ್ಲ ಅಂಚನೆ ಯಾನೊಂಜಿ ಕಿನ್ನೆ ಗಡಿ ಅರ್ಧ ಪಿರೆ ಒಂದೆ, ಒಂಜಿ ಗಡಿ 12 ಚಮಚ ಆಪುಂಡು. ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನು ಮೆಂತೆಯವು, ಬೊಕ್ಕ ಒಂಜಿ ಪುಂಡಿ ಒಂದು ಬೇರ್ ಸೊಪ್ಪು, ಬೊಕ್ಕ 10 ಬ್ಯಾಡಗಿ ಮೆಣಸು ಪಂಡೆ ಒಂತೆ. ತಾರೆದೆಣ್ಣೆ, ತಾರೆದೆಣ್ಣೆ ಒಂಜಿ 4-5 ಚಮಚ ಮೂಲು ಫ್ರೈಕ್ ಪಾಡೊಂದುಲ್ಲೆ ಲಾಯ್ಕ್ ಆಪುಂಡು. ದಾಯಿ ಪನ್ನಾಗ ಅವು ಗರಂ ಮಸಾಲ ಒಂಚೂರು ಸಮ ಎಣ್ಣೆಡ್ ಫ್ರೈ ಆವೊಡು, ಇಜಿಂಡ ಕೈಪೆ ಆಪುಂಡು. ಈ ಗರಂ ಮಸಾಲದ ಏಲಕ್ಕಿದ ಪೂರ ಉಲಾಯ್ದ ಮತ್ತ ಬ್ರೌನ್ ಆವೊಡು, ಕೆಂಪು ಆವೊಡು. ಇಜಿಂಡ ನಮಕ್ ಅವು ಪಜ್ಜಿ ಉಂದು ಯಾನ್ ಕಲೆ ಒಂದುಲ್ಲೆ ಮಿಕ್ಸರ್ಗೆ. ಕೆಂಪಾತಂಡು ಏಲಕ್ಕಿದಲ ಉಲಾಯಿ ಮತ್ತ ಫ್ರೈ ಆತಂಡು, ಆ ಇರೆ ಮತ್ತ ಫ್ರೈ ಆವೊಡು ಸಮೋಟೆ. ಇತ್ತೆ ಅವೇ ಪ್ಯಾನ್ಗೆ ಯಾನ್ 10 ಬ್ಯಾಡಗಿ ಮೆಣಸು ಒಂದೆ. ಒಂದು ಖಾರ ಇಜ್ಜಿ, ಬೊಕ್ಕ ಖಾರ ಬೊಡ್ಚಿ. ಒಂದು ಬಟಾಣಿ ಬೊಕ್ಕ ಪದೆಂಗಿ ಗಸಿಲ ಇಂಚೆನೆ ಮಲ್ತೋನುಲಿ ನಿಗುಲು. ಪದೆಂಗಿದ ಗಸಿನ್ಲ ಇಂಚೆನೆ ಮಲ್ತಂಡ ಎಡ್ಡೆ ಆಪುಂಡು. ಗರಂ ಮಸಾಲ ಪಾಡ್ದು, ಒಂತೆ ತಾರಾಯಿ ಪಾಡ್ದು ಮಲ್ಪೋಡು ಪದೆಂಗಿ ಗಸಿ. ಅವು ಬೊಕ್ಕ ಎಡ್ಡೆ ಆಪುಜಿ ಮಸ್ತ್ ತಾರಾಯಿ ಅಂಡ. ಆಂಡು ಒಂದಿತ್ತೆ ಫ್ರೈ ಆಂಡು, ಉಂದೆಲ್ಲ ಕಲೆ ಒಂದುಲ್ಲೆ ಯಾನ್. ಐತ ಬೊಕ್ಕ ಅವೇ ಪ್ಯಾನ್ಗ್ ಬೆಚ್ಚಾತಿನೆಕ್ ಒಂತೆ ಜೀರಿಗೆ, ಈ ಒಂಜಿ ಚಮಚ ದೀತಿನೇನು ಪಾಡಿಯೆ. ಕೊತ್ತಂಬರಿ 2 ಚಮಚ ದೀತಿನೇನು ಪಾಡಿಯೆ. ಮೆಂತೆ ಒಂಜಿ ಪತ್ತಿರ್ ವೈಪ್ ವೈಟ್ ಪನ 1/4 ಟೀ ಸ್ಪೂನು ಆತೆಯ ಉಂಡು, ಜಾಸ್ತಿ ಬೊಡ್ಚಿ. ಮೆಂತೆನ ಒಂಚೂರು ಫ್ರೈ ಮಲ್ತೊನ್ಲೆ ಅಡಿಗೆ ಬರೀಟ್. ಆಯ್ತಾ, ಬೊಕ್ಕ ಒಟ್ಟುಗು ಫ್ರೈ ಮಲ್ಪಲೆ. ಮೆಂತೆ ಒಂಚೂರು ಕೆಂಪಾಯಿ ಕೂಡಲೇ ಒಟ್ಟುಗು ಫ್ರೈ ಮಲ್ತಂಡ ಆಂಡು. ಬೇರೆ ಸೊಪ್ಪುಲ ಒಂಜಿ ದೀತಿನ ಒಂಜಿ ರಡ್ಡ್ ಮೂಜಿ ಒಂದು ಪಾಡೊಂಡೆ ಯಾನ್. ಇರೆ ರಡ್ಡ್ ಮೂಜಿ ಸ್ಟೆಮ್ ಪನ್ಪೇರತ ಪನ ಒಂಜಿ ಪುಂಡಿ ದಾತಿ ಅವು. ಬೊಕ್ಕ ಐತೆ ಒಂದೇನು ಕಲೆ ಒಂದು ಉಲ್ಲೆ ಯಾನ್. ತಾರಾಯಿಲ ನೆಟ್ಟು 10-12 ಸ್ಪೂನ್ ಆಪುಂಡು ನಿಗಲೆ ಕರೆಕ್ಟ್ ಅಳತೆ ಬೋಡಾಂಡ. ಕಿನ್ನೆ ಒಂಜಿ ಗಡಿ ತಾರಾಯಿ ಅವು. ತಾರಾಯಿಲ ಜಾಸ್ತಿ ಬೊಡ್ಚಿ, ಜಾಸ್ತಿ ಆಯಿ ಕೂಡಲೇ ಅವು ತಿನರೆ ಆಪುಜಿ. ಬೊಕ್ಕ ದಪ್ಪ ದಪ್ಪ ತಾರಾಯಿ ತಿಕ್ಕೊಂಡು ತಾರಾಯಿ ನೆಟ್ಟು ಕಮ್ಮಿ ಇಪ್ಪೊಡು. ಐಟ್ ಪೊಟೆಟೊದಲ ಉಂದೆಲ್ಲ ಗ್ರೀನ್ ಪೀಸ್ದಲ ಮಸಾ ಒಂದು ಜಾಸ್ತಿ ಇಪ್ಪೊಡು. ಅದೆಲ್ಲ ಲಾಯ್ಕ್ ಆಪುಂಡು, ರುಚಿ ಆಪುಂಡು. ತಾರಾಯಿಲ ದೆತ್ತೊಂಡೆ ಯಾನಿತ್ತೆ. ಒಂದು ಇತ್ತೆ ಯಾನ್ ಗ್ರೈಂಡ್ ಮಲ್ಪೆ ಮಸಾಲಾನ. ಒಂದೇ ಒಂಚೂರು ಪ್ಯಾನ್ಗೆ ನೀರು ಪಾಡ್ದು, ಅವು ತಾರಾಯಿದ ಪೂರ ಉಂಡತ ಐಟ್, ಅಂಚಾದ್ ಈ ನೀರನ್ನು ಪಾಡೊಂದು ಯಾನಿತ್ತೆ ಗ್ರೈಂಡ್ ಮಲ್ಪೆ. ಬೊಕ್ಕ ತೋಜವೆ ಗ್ರೈಂಡ್ ಮಲ್ತಾಯಿನಿ. ಇತ್ತೆ ಬಟಾಣಿ ಬೇಯ್ದಂಡ ತೂಕ. ಬಟಾಟೆ ಮತ ಟೊಮೆಟೊ ಪೂರ ಒಟ್ಟು ಬೇಯರ್ದಿತ್ತೆ. ರಡ್ಡ್ ವಿಸಿಲ್ ಮಲ್ತೋನಿ ಯಾನ್, ಜಾಸ್ತಿ ವಿಸಿಲ್ ಬೊಡ್ಚಿ, ಚಟ್ನಿದ ಲೆಕ್ಕ ಆಪುಂಡು. ತುಲೆ, ರಡ್ಡೇ ವಿಸಿಲ್ಡ್ ಕರೆಕ್ಟ್ ಅದು ಬೇಯ್ಪುಂಡು. ಒಂಜಿ ವೇಳೆ ನಿಕಲ್ನ ಬಟಾಣಿ ಬೇಯ್ಪೂಜಿಂದ ಎನ್ನಂಡ ನಿಗುಲು ಮೂಜಿ ಮೂಜಿಲ ದೆಪ್ಪೋಲಿ ವಿಸಿಲ್ ತೊಂದರೆ ಇಜ್ಜಿ. ಆಂಡ ರಡ್ಡ್ ವಿಸಿಲ್ ಎಂಕಲೆಗಿಯ ಉಂಡು ಕರೆಕ್ಟ್ ಆಪುಂಡು. ತುಲೆ ದಪ್ಪ ಆತು ನಾನೊಂತೆ ನೀರ್ಲ ಬೋಡ ಆಪುಂಡು. ದಾಯೆ ಪನ್ನ ಒಂದು ಅರೆಪು ಕೂಟುದಾಯಿನೇ ಗಸಿ. ಇತ್ತೆ ಒಂದೆಕ್ ಮಲ್ತಿತ್ತಿನ ಮಸಾಲ ಕೂಟುಗ ನಮ್ಮ ಬೊಕ್ಕ ದಪ್ಪ ಆತುಂಡು ತೂಲೆ ಹದ ಆತುಂಡು. ಈ ಮಸಾಲ ನನಕ್ಕೆ ಪಾಡೊಂದುಲ್ಲೆ ಯಾನ್ ಲಾಯ್ಕ್ ಅದು ಗ್ರೈಂಡ್ ಆತುಂಡು ನೈಸ್ ಅದು ಗ್ರೈಂಡ್ ಮಲ್ತುಂಡಲ ಆಪುಂಡು. ಬೊಕ್ಕ ಮಸ್ತ್ ಒಂದಮ್ ನೈಸ್ ಲಾವಡ್ ಬಂದು ಹದ ಅಯ್ಯ ಉಂಡು ತರಕಾರಿಗೆ ಮತ. ಒಂದೇ ನೀರಡಿ ಆನಿತೆ ಮಿಕ್ಸಿ ದೆಕ್ಕದು ಪಾಡೊಂದುಲ್ಲೆ. ಬೊಕ್ಕ ಒಂತೆ ಎಕ್ಸ್ಟ್ರಾ ನೀರ್ಲ ಪಾಡುವೆ ಆನಿತೆ. ಈ ನೀರಡು ಒಂತೆ ಪಾಂಡ ಎಡ್ಡೆ ಆಪುಂಡು. ಬೊಕ್ಕ ಮಸ್ತ್ ನೀರು ಮಲ್ತುಂಡಲ ಅವು ಎಡ್ಡೆ ಆಪುಜಿ. ಇಂಚ ಸೇಮಿಗೆಗ್ ಮೂಡೆಗ್ ಇಡ್ಲಿಗ್ ಒಯ್ಕಲ ಎಡ್ಡೆ ಆಪುಂಡು. ಒಂದು ಚಪಾತಿಗಂತೂ ಬೆಸ್ಟ್ ಆಪುಂಡು ಉಂದು. ತಾನೆ ಆಯ್ನಾತ ನೀರು ಗೆತ್ತದು ಬರಿ ಬರಿತ ಮತ್ತೆ ಅನ್ನೊಂತೆ ಮಿಕ್ಸಿಗೆ ಪಾಡೋನು ಯಾನ್. ಬೊಕ್ಕ ಮಸ್ತ್ ನೀರು ಅವರೆಲ್ಲ ಬಲ್ಲಿ ಒಂಜಿ ವೇಳೆ ನೀರು ಆಂಡಲ ಅವು ಬೊಕ್ಕ ತನ್ನಾತೆಗೆ ಚಪ್ಪೆ ಆಯಿನೆ ಗಟ್ಟಿ ಆಪುಂಡು. ಇತ್ತೆ ತುಲೆ ಒಂದು ಲಾಯ್ಕಾದ್ ನನ ಒಂತೆ ಕುಡ ನೀರು ಪಾಡೊಂಡೆ ಯಾನ್. ಕುಡ ಒಂತೆ ನೀರು ಪಾಡೋನು ಯಾನ್ ಮಿಕ್ಸಿದ ಅವು ಪನ್ನ ಪೂರ ಅರೆಪು ದೆಕ್ಕದು ಪಾಡೋನೋಡ ಆಪುಂಡು. ನಮ್ಮ ಮಸ್ತ್ ದಪ್ಪ ಉಂಡು ನನ್ನಲ ಒಂತೆ ನೀರು ಪಾಡಲಿ. ಕೊದ್ದಿದ್ದು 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 ಬೊಕ್ಕ ಅವು ರುಚಿ ಆಪುಂಡು. ಇತ್ತೆ ಯಾನ್ ಕ್ಲೋಸ್ ಮಲ್ತದಿಯೆ ಕೊದ್ದಿಂಡು ಸುಮಾರು ಒಂಜಿ 10 ಮಿನಿಟ್ ಮುಟ ಲಾಯ್ಕ್ ಕೊದ್ದಿಂಡು 10-15 ಮಿನಿಟ್ ಆಂಡ್ ದಪ್ಪ ಆಂಡ್ ಗಮ್ಮಂದು ಪರಿಮಳ ಬರೊಂದುಂಡು. ಈ ಫಂಕ್ಷನ್ ಮಾತ ಮಲ್ಪುನ ಅಂಚಿನ ಬಟಾಣಿ ಗಸಿ ಅಂಚೆನೆ ಆತುಂಡು. ಬೊಕ್ಕ ನೀರುಳ್ಳಿ ಉಪವಾಸ ಇತ್ತನ ನೀರುಳ್ಳಿ ಪಾಡು ಜರಡಲ ಮಲ್ಲೆಜ್ಜಿ. ಇತ್ತೆ ನೆಕ್ಕೊಂಜಿ ಒಗ್ಗರಣೆ ಮಲ್ಪುಗ ಒಂದು ಲಾಯ್ಕ್ ದಪ್ಪ ಅದು ಗಸಿ ಗಸಿ ಆತುಂಡು. ಇತ್ತೆ ಒಗ್ಗರಣೆಗ್ಲ ಸಿಂಪಲ್ ಅದು ಒಂದಕ್ಕೆ ಒಗ್ಗರಣೆ ಮಲ್ಪೋಡು ಪಂದಿಜ್ಜಿ ಆಂಡಲ ಏನು ಮಲ್ತೊಂದುಲ್ಲೆ. ಒಂಜಿ ಪ್ಯಾನ್ಗೆ ಒಂಜಿ 4-5 ಚಮಚ ತಾರದೆಣ್ಣೆ ಬೊಕ್ಕ ಒಂತೆ ಒಂದು ಬೇರ್ ಸೊಪ್ಪು ರೆಡ್ ಗ್ರೀನ್ ಚಿಲ್ಲಿ ಒಂದು ರೆಡ್ ಚಿಲ್ಲಿ ಸಿಯ ಉಂಡು. ಆಯ್ತ ಬೊಕ್ಕ ಒಂಚೂರು ಮೆಂತೆ ಒಂಚೂರು ಜೀರಿಗೆ ಆತೇ ಉಂಡು. ಸಾಸಿಮಿ ಬೊಡ್ಚಿನಿ ಆತೆ ಎಡ್ಡೆ ಆಪುಜಿ ಸಾಸಿಮಿ ಪಾಂಡ. ಕೆಲವಕ್ಕೆ ಮತ್ತೆ ಎಕ್ಸೆಪ್ಷನ್ ಇಪ್ಪುಂಡು ಅಂಚ ಪಾಡ್ಂಡ ಎಡ್ಡೆ ಆಪುಜಿ. ಕೆಲವಕ್ಕೆ ಐತೈತನೆ ಒಗ್ಗರಣೆ ಕೊಂಡೆ ಎಡ್ಡೆ ಆಪುಂಡು. ಇತ್ತೆ ಈ ಒಗ್ಗರಣೆ ನಾನು ಪಾಡೊಂದುಲ್ಲೆ. ಈ ಒಗ್ಗರಣೆ ಎಲ್ಲ ಸಿಂಪಲ್ ಆದ್ ಮಸ್ತ್ ಕಮ್ಮಿನ ಆಪುಂಡು. ಅಂಚಾದ್ ತೂಲೆ ಏತ್ ಶೋಕ್ ಕಲರ್ಲ ಬೈದುಂಡು. ವೆಜ್ ವೆಜ್ಲ ಯಾನ್ ಮಲ್ತಿನ ಮಸ್ತ್ ಎಡ್ಡೆ ಆಪುಂಡು. ನಿಕುಲು ಟ್ರೈ ಮಲ್ಪುಲೆ. ನಾನ್ ವೆಜ್ ಮಾತ್ರ ಅತ್ತು ಮಸ್ತ್ ಲಾಯ್ಕ್ ಆಪುಂಡು. ಉಂದು ರೆಡಿ ಆತುಂಡು ತೂಲೆ. ಅಂಚೆನೆ ನಿಕುಲು ಪೊಸತ್ ತೂಪಿನಾಂಡ ಎನ್ನ ಚಾನಲ್ ವಿನು ಶೆಟ್ಟಿಸ್ ವರ್ಲ್ಡ್ಲ ವಿನು ಶೆಟ್ಟಿಸ್ ಕಿಚನ್ ರಡ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಮಾತೆರೆಗ್ಲ ಉಂದೆನ್ ಶೇರ್ ಮಲ್ಪುಲೆ. ಶಿವರಾತ್ರಿಗೆ ಮಲ್ತೋನಡು ಒಂಜಿ ಸ್ಪೆಷಲ್ ಗ್ರೇವಿ ಇಂದೆ ಪನೋಲಿ ಉಂದು. ಬೊಕ್ಕ ಸಾರು ನಡ್ಡೆದ ಮಲ್ದೆ ಅಂತ ತೀಪೆಡ್ ಅವೇನು ಮಲ್ತೋನ್ಲೆ ನಿಕಲ್ ಬೋಡು ತಿನಗುಲು. ಅಂಚೆನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. Thank you.